ಒಟ್ಟಿಗೆ ಇರ್ನೊಂಜಿ ಪೊರ್ಲುದೊಂಜಿ ಇಲ್ಲೋಕೆಲ್ಲ ಅಂಡ್ ಆ ಒಂಜಿ ಇಲ್ಲುಲ ಬಾರಿ ಪೊರ್ಲುಂಡು ನಮ್ಮ ಮುಲ್ಪ ಬಾರಿ ಮಲ್ಲ ಮಟ್ಟಡು ಪುದರ್ಲ ಮಾತೊಂದು ಎಪ್ಪಡ ಒಂಜಿ ಕಲಾವಿದನ ಇಲ್ಲ ಎಂಚೊಪ್ಪೋಡು ಅಂಚೆನೆ ಉಂಡು ಬಾರಿ ಶೋ ಕಲ್ಪನೆ ಮಲ್ದಾರು ದಾದ ಪನ್ಪರ ಒಂಜಿ ಇಲ್ಲದ ಬಗ್ಗೆ ಅವು ಎಂಗೆಂಜಿನ ವನ್ನಗ ಎಂಕ್ ಮಸ್ತ್ ಸಪೋರ್ಟ್ ಮಂತೇರು ಮಸ್ತ್ ದೋಸ್ತಿನಕುಲು ಮಸ್ತ್ ಜನ ಐಕ್ ಹೆಲ್ಪ್ ಮಂತೇರು ಎಂಕ್ ದೋಸ್ತಿನಕುಲು ಬಟ್ ಎಂಕೊಂಚ ಆಸೆ ಇತ್ತು ನನ್ನ ಪರಿಪೂರ್ಣ ಮಲ್ಪೆರ ಆಯ್ಜಿ ಎಂಕು ಪನ್ನಪ್ಪ ಕೊರೋನಾ ಬತ್ತನು ಇಲ್ಲ ಆಯ್ ಕೂಡಲೇ ಕೊರೋನಾ ಬತ್ತನು ಕೊರೋನಾದಂಚೂರು ಲಕೊಂದ್ ಬಂದಾಗ ಎನ್ನಂಚೂರು ಪ್ರಾಬ್ಲಮ್ ಆಂಡ್ ಶೂಟಿಂಗ್ ಇಡಂತೆ ಪ್ರಾಬ್ಲಮ್ ಆಂಡ್ ಎನ್ನೊಂಜಿ ಮಾತ್ರ ಪನ್ನಗ ಎಂಕ್ ಬೋರ್ಡ್ನ ಮಾತ್ರ ಈಶ್ವರ ನಂಬೆ ಐತೊಂದು ಶ್ಲೋಕಲ ಪನ್ನೊಂದು ಆಯ್ತು ಮಂತದ್ದು ಓದುದು ಮೆಮೊರಿ ಹಿಡಿದಿದ್ದು ಐನು ಪನ್ನೊಂದು ಉಪ್ಪೆ ಆ ಶ್ಲೋಕದ ಕೆಲವು ಸರ್ತಿ ಅರ್ಥ ಎಲ್ಲ ಗೊತ್ತುಜಿ ಬಟ್ ಆ ಶ್ಲೋಕನ ಓದುದು ಬಾಯಪಾಠ ಅಂತ ಗೊತ್ತುಂಟು ಐನು ಪನ್ಪೆ ಮೆಡಿಟೇಷನ್ ಮನ್ಪೆ ಎನ್ನ ಮೂಡಿತ್ತಿಲ್ಲಕ ಎನ್ನೊಂಜಿ ಈಶ್ವರನ ಲಿಂಗೊಂಡು ಐಕ ಎನ್ನನೇ ಒಂಜಿ ಭಕ್ತಿ ಒಂಜಿ ಪೊಟ್ಟು ಭಕ್ತಿ ಪನ್ಪೇರು ಸುದ್ರತ್ವ ಭಕ್ತಿ ಪನ್ಪೇರು ಪೂರೆಲ್ಲ ಪನ್ಪೇರು ಅವು ಎಂಕ್ ಸಮಾಧಾನ ಉಂಡು ದಿಯರಲ್ಲಿ ಪತ್ತೆ ಅವು ನಿಕ್ಲ ನಿಕ್ಲೆ ಬಿಡ್ತೀನಿ ಎನ್ನ ಬಿಲಿಯವು ಅವರ ಮಸನಾಡು ಪೋದ್ಲ ಕುಲ್ಲು ಅಂತೆ ಕೆಲ ಕುಲ್ಲು ಪೋದು ಒರಿಯ ಓದು ಕುಲ್ಲು ಕುಲ್ಲುದು ತೂಪೆ ಪೊತ್ತುನಗ ನಮಲನ ಪತ್ತೆರಂಡು ಅಂಡ್ ಆ ಬಿಲಿಯು ಮಂತಿನೇ ನೆತೋ ಸರ್ತಿ ಪೋದು ಕುಲ್ದು ಒರಿಯ ಕುಲ್ದು ಶನಿವಾರ ಕುಲ್ದು ಬರ್ಪಿನಲ್ಲ ಉಂಡೆ ಕುಲ್ಲು ತೂಪಿನ ಕುಲು ಒಂದು ಆಲೋಚನೆ ಕುಲು ಮೆಡಿಟೇಷನ್ ಮಲ್ಪನು ಬರ್ಪಿನಿ ನಿರ್ನ ಈಶ್ವರನ ಲಿಂಗ ಆತ್ಮೀಯರ ನೆಂಚಿನ ಶೂಟರ್ ಬೆಟ್ಟದ ಪ್ರವೀಣ್ ಬಾಬಿರು ನರ್ಮದಾ ಲಿಂಗ ಜ್ಞಾಪಕ ಲಿಂಗ ಇದೆಲ್ಲ ಆಚಾರ ವಿಚಾರದ ಆಲಂಚಿ ಇದನ್ನು ಈ ಮೆಡಿಟೇಷನ್ ಕೆಲವು ಇದನ್ನು ಆತ್ಮೀಯರ ಹಂಚಿನ ಪ್ರೋತ್ಸಾಹಕರ ಹಂಚಿನ ಪುರೋಹಿತ ಶೈಲಿ ಕೆಲವು ಶ್ಲೋಕನ ಪ್ರಮಾಣದ ಕೊಡ್ತೀವಿ ಆ ಶ್ಲೋಕವನ್ನು ಹಿಂಗೆಲ್ಲ ಉಚ್ಚಾರ ಸ್ಪಷ್ಟತೆಗೆ ನೋಡೋದು ಒಂದು ಪ್ರಾರ್ಥನೆ ಆಗ್ಬೋದು ಆತಿ ಬೇದಾಲಂದು ಇದು ಎಲ್ಲ ಖುಷಿಗೋಸ್ಕರ ನೆಟ್ಟು ಎಲ್ಲ ಲಿಂಗದೀರು ಔದೀರು ಹಂಚಾಪುಡು ಹಿಂಚಾಪುಡು ಒಂದು ದಾಲಾಗ್ತದೆ ಈಶ್ವರಗೆ ಊಲು ಹೆಚ್ಚಿ ಈಶ್ವರನ ಓಲ್ಲ ಧ್ಯಾನ ಅನ್ಕೊಂಡು ಈಶ್ವರನ ಬಂಡ ಮಸಾನ ಹುಡುಕುನಾರೆ ಅಂಚದು ಪುನಗ ಅವರಿಗೆ ಶಾಸ್ತ್ರ ಉಪರದ ಆಲಚ್ಚಿ ಬಟ್ ಎನ್ನ ಆಚಾರ ವಿಚಾರದ ಇಟ್ಟದಲ್ಲ ಒಂದು ಇಚ್ಚಿ ಇನ್ನು ಕುಡುವರಿಗೆ ಅಂಚಾಪು ಇಂಚಾಪು ಅಷ್ಟದ ಆಲಚ್ಚಿ ಅಕ್ಲ ಭಕ್ತಿನ ಓಲ್ಲ ಮನ್ಪುರಿ ಪನ್ನಗ ಈಶ್ವರ ಲಿಂಗ ಅಂತ ಮಾಡಿ ಕೊಡಲಿ ಸ್ತ್ರೀ ಶಕ್ತಿನ ಪುರುಷ ಶಕ್ತಿನ ಒಂಜಿ ಆರಾಧನೆ ಮಂತಿಲ್ಲ ನಮ್ಮ ಸೃಷ್ಟಿಯೇ ಬಂದಾಗ ಒಂಜಿ ಅಪ್ಪೆ ಮಿಜ್ಜಿ ಅಂದರೆ ನಮ್ಮ ಸೃಷ್ಟಿ ಆತಿಜ ಮೂಲ ಅಪ್ಪೆ ಮಗ ನಮ್ಮ ಕೈ ಮುಗಿವಿನ ಆಚಾರಣೆ ಶಿವಲಿಂಗ ಕೈ ಮುಗಿವು ಅವು ಆನ್ಲ ಪೊಂಡುಲ ಪನ್ಪುನ ವಿಚಾರಗಳು ಅಂತ ಏನು ಆ ದೃಷ್ಟಿಗೆ ಕ್ಯಾಪಲ ಕೈ ಮುಗಿಯೊಂದಿಲ್ಲ ನಾನು ಕಲಾವಿದೆ ಮಲ್ತಿಲ್ಲ ಈಶ್ವರದಿದೆ ನಗರಕ್ಕೆ ಒಂಜಿ ಮಲ್ಲ ಪ್ರಾಧಾನ್ಯತೆ ಕಾರ್ಯಕ್ಕೆ ಒಂಜಿ ಒಂಜಿ ಭಕ್ತಿರಿಯ ನಾನು ಶೇರ್ ಮಾಡ್ತಿದ್ದೆ ನಮ್ಮದೆಲ್ಲ ದೇವರತ್ತು ನಮ್ಮ ಭೂಮಿ ಬತ್ತಿಯ ಪೂರ ಪೋಯರ್ನೇ ಉಂಡು ಇದು ಪುನಃ ಪೂರ ಪರಿಶುದ್ಧ ಮನುಷ್ಯರಿಂದ ಇಂಕುಲು ಮಲ್ಪನ ಇಂಕುಲ್ಲ ಆಯುಷ್ಯ ಓಡೆ ಮುಟ್ಟು ಅಡೆ ಮುಟ್ಟು ಒಂಜಿ ನಮ್ಮ ಭಕ್ತಿ ನಮ್ಮ ಮಂದೊಂದು ಹೋಗ್ತೀನಿ ಆತಿ ಒಂದು ಎನ್ನೊಂದು ಕಾನ್ಸೆಪ್ಟ್ ಒಂದು ನೀರು ಜಪ್ಪಲೆ ಕೈಕು ಐನೇ ಒಟ್ಟು ಒಂದು ದೀಪೇನು ಒಂದು ಎನ್ನ ದುಮ್ಮದ ಮೊಮೆಂಟದು ಸನ್ಮಾನಾತಿನ ಬ್ರೊಂಡಿಟನ್ನು ಮಂತೇನು ಒಂದು ನರ್ಮದ ಲಿಂಗ ಬಣ್ಣದ ಅಲ್ಪ ಲಿಂಗನ ಕೆತ್ತುನತ್ತು ಅವು ನೀರುಡೆ ಇಂಚ ರೊಟೇಟ್ ಆಪಿನ ಅಲ್ತೆ ಸ್ವಾಮಿನಕಲು ಅಡಿ ಹಿಡಿದಿದ್ದು ಕಂತ ಕೊರ್ಪುಂಡು ಐನಿಂಕ್ಲು ಇಂಚ ಸ್ಟೈಲ್ ಮಲ್ಪುಂಡು ಒಂದು ಏನು ಶಿರಡಿ ಪೋನಾಗ ಸುರುಕು ಪೋನಾಗ ನದಿನ ಒಂಜಿ ಪಿತ್ತಲೆದ ಒಂಜಿ ಎಂದು ಮಕ್ಕೊಂಜಿ ದೋಸ್ತಿ ಎಂಕೊಂಜಿ ಸೂರ್ಯ ಸನ್ಸ್ಟೋನ್ ಪಣದು ಕೊಡ್ತೀರಿ ಇನ್ನು ಸೂರ್ಯಗೆ ಬುಲ್ಪಾಪ್ ಲೆಕ್ಕ ದೀತೆ ಅಲ್ಪ ಒಂದು ಪೂರ ಎನ್ನ ತೃಪ್ತಿಗೆ ಆತೇವೆ ಇಟ್ಟದಲ್ಲ ಆಪಿನ ಓಪಿನದಲ್ಲ ಜಾಪಿನ ಇಂಚಿನ ಮಂತನಲ್ಲ ಆಪಿನ ಆಪುಂಡಿ ನನ್ನ ಅಮ್ಮನ ಜಾಗೆ ಆ ಪಾಪ ತಿಜ್ಜಿದು ಅದನ್ನ ನೆನಪಿಗೋಸ್ಕರ ಮುಲ್ಪನೆ ದೀತೀನಿ ಬೊಕೆಯನ್ನು ಮುಲು ಮನೆ ಪಂದಕಲು ಒಂದು ಪುನಃ ಮೇಡಿ ಜಾರ ಒಂಜಿ ತೆಲಿಕೆದ ಮನೆ ಆಪಲ ಇಲ್ಲಡು
ಸೈದಿನಗಳ ಫೋಟೋ ತಿನ್ನಕ ಅಕಲ್ನ ಉಗ್ರದ ಕೋಪದ ಮೋನೆದ ಬರ ಫೋಟೋ ತೀರ ಬಲ್ಲಿಗೆ ತೆಲಿಕ್ಯದ ಮೋನೆದ ಫೋಟೋ ದಿನ ಎಂಟೆಗೆ ದಯಪಂಡ ನಮ್ಮೊಟ್ಟಿಗೆ ತಿಳ್ತುಂದುಲ್ಲೇರು ಪಂಪನ ಭಾವನೆ ಬರ್ತದೆ ಮುಂಜಿ ಆರ್ನ ನಾರ್ಮಲ್ ಡ್ರೆಸ್ ಧ್ಯಾನ ಏನು ಫೋಟೋನ ನಗೀತೀವಿ ಓಕೆ ನಾಪ್ಪಲೊಳ್ಳೆ ಮುಲ್ಪಲ್ಲಿ ಮಾತೃದೇವೋ ಪಿತೃದೇವೋ ಸುರುಕರೆ ಕೈ ಮುಗಿದು ಬಾಕಿದ ಕೂಡ ಬೇರೆ ಮಾಡ್ಬೋದು ನಮ್ಮ ದಿನಚರಿ ಸ್ಟಾರ್ಟ್ ಆಗ್ಬೋದು ಮೂಲಕತ್ತೆ ದೀತಿನ ಕಾಲ ಸಾಧಾರಣ 40 ಗೆಸ್ಟ್ ರೂಮ್ ದೀತಿ ಪೂರ ಕೊಂಚ ವ್ಯವಸ್ಥೆ ಮಂತೆ ಏರಿಕ್ಲಿ ಸನ್ಮಾನ ಮಲ್ಪೇರು ಅಕ್ಲಿ ಮನೆದು ಕೊಡುವ ಉದ್ದೇಶ ಒಂದು ಸಪ್ರೇಟ್ ಜಾಗ ಬಂದಿದೆ ಅಂತ ತೀರ್ಥ ದೀತೇನೆ ಪೂಜೆ ಒಂದು ಕಲಾಸದ ಬೊಕ್ಕಂದು ನಿಕ್ ಮಸ್ತ್ ವ್ಯಾಲ್ಯೂ ಉಂಡು ದಯಬಣ್ಣಗೆ ಎನ್ನ ಅರಿತಿಜ್ಜಿರ್ ಎನ್ನ ಅನ್ನೆ ರಾಗುಟ್ಟಿ ಶೆಟ್ಟಿ ಮುನ್ಕೂರು ಮಾಡೋದು ಮಸ್ತ್ ಕಲಾವಿದರಿಗೆ ಪ್ರೋತ್ಸಾಹ ಮಂತಿನಾರು ಅವೇತು ಸಂಸಾರಕ್ಕೆ ಮದ್ಮೆ ಮಂತು ಕೊಡ್ತಿನಾರು ಓಯೇ ಒಂಜಿ ಪ್ರಚಾರ ಹೆಜ್ಜಂದೆ ಕುಡ್ಲ ಕ್ಯಾಫೆ ಅನ್ನ ಸಿನಿಮಗೂ ಸ್ಟೇಟ್ ಅವಾರ್ಡ್ ದಿಕ್ಕನಾಗ ಅವರನ್ನ ಮಗೆ ಮಲ್ತಿನ ಡೈರೆಕ್ಷನ್ದ ಕುಡ್ಲ ಕ್ಯಾಫೆ ಸಿನಿಮಾ ಆರನ್ನ ಅಮ್ಮೀರು ಆರಿತ್ತ ಪಾಪ ಇಜ್ಜಿರು ನಮ್ಮೊಟ್ಟಿಗೆ ಆರೇನು ಕೊಡ್ತೀನಿ ಅಪ್ಪಾಗ SM ಕೃಷ್ಣರು ಮುಖ್ಯಮಂತ್ರಿ ಆಗಿತ್ತಿರು ಅರನಾಡಿಗೆ ಹೋದ ಅರೆಗೊಂಜಿ ಇಂಚಿನ ಕಲಸ ಬೊಕ್ಕ ಇಂಕಲ್ನ ಪೂಜನೀಯ ಕಾವಂದೇರೆ ಕೊಡ್ತೀನಿ ಒಂಜಿ ಕಲಸ ಬೊಕ್ಕೊಂಜಿ ಎಂಕಾರು ಕೊಡ್ತೀನಿ ಅಪ್ಪಾಗ ಪ್ರೀತಿ ನನ್ನ ಅಭಿನಯತದ್ದು ಕಾಮಿಡಿ ಒಂದು ಸಾಧಾರಣ 4 kg ಮುಟ್ಟುಂಡು ಒಂದು ಬುಳ್ಳಿದ ಗಣಪತಿ ಬೊಕ್ಕೊಂದು ಕಲಸ ಅವು ನಿತ್ಯ ಕಮ್ಮಿಡಿದ ಕಮ್ಮಿ ಒಂಜಿ 1-2 ಲಕ್ಷ ಮುಟ್ಟ ಅವು ಉದ್ಯೋಗ ನೋಡೋದಾಗ ಅವಾಗನೇ ಯಾರು ಒಂದು 25,000 ಕೊಡ್ತೀರು ಒಂಜಿ 20 ದಿನ ಸುಡ್ದು ದೀತಿ ಅಲ್ಪ ನಮ್ಮ ಕುಡ್ಲದಕ್ಕೂ ಒಂದು ಸನ್ಮಾನ ಮಂದಿರಿ ಜಾನಾದಿಗೆ ಎಣ್ಣೆ ಬಾಟ್ರಿ ಇಚ್ಚಿ ನಮ್ಮನೆ ಬಾಳುದು ಉಡುಪಿದ ಕೃಷ್ಣನ ಅಲಂಕಾರದ ಒರಿಜಿನಲ್ ಫೋಟೋ ಪೂನಗವು ಬೇದಿಯರ್ಲಕ್ಕೆ ಏನವಿರೋ ಇಂಚಿನ ದೈವಾರಾಧನೆ ಅಥವಾ ಕೃಷ್ಣನ ಒಂದು ಅಲಂಕಾರ ಒರಿಜಿನಲ್ ಫೋಟೋ ಗುರುರಾಜ್ ಭಟ್ ಬಣ್ಣದ ಅಪ್ಪಗ ಕೊಡ್ತೀನಿ ಆ ಫೋಟೋ ಓಲ ಬೊಕ್ಕ ಕುಂಭಾಶಿದ ಗಣಪತಿ ಅಲ್ಪ ನನ್ನ ದೋಸ್ತಿ ಅಪ್ಪಗ ಇಸ್ರೇಲ್ ಹಿಡಿದು ಜೀಸಸ್ನ ಲಾಸ್ಟ್ ಫಾಸ್ಟಿಂಗ್ ಮಾಡೋದು ಕಾನ್ಸೆಪ್ಟ್ ಇದೆ ದೋಸ್ತಿ ಮುನ್ನೆ ಬಣ್ಣದ ಇಸ್ರೇಲ್ ಕೂಡ ಹೆಂಗೆ ಬಂದಾಗ ಎಂಗ್ಳು ಕೂಡ ಸೌಹಾರ್ದದ ಒಟ್ಟಿಗೆ ಎತ್ತಿನದ ಹತ್ರ ಎಂಗ್ಳ ಧರ್ಮನು ಗಟ್ಟಿ ಬರ್ತದೆ ಕುಡಂಗಿ ಧರ್ಮನ ಮೋಕೆ ಮಾಡ್ಕೊಂಡ ಕಾನ್ಸೆಪ್ಟ್ ಇದೆ ನಾನು ಸೌಹಾರ್ದತೆಗೆ ಭಾರಿ ಮಹತ್ವ ಕೊಡ್ತೇನೆ ಅದು ಪೂರಾ ನೆನಪು ಕೊಡೋದು ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ಸ್ ಒಂದು ನಮ್ಮ ಒಂಜೇ ಬಂದು ಕಾನ್ಸೆಪ್ಟ್ ಇದೆ ಮತ್ತು ರಾಜ್ಯಕ್ಕೆ ಹಿಡಿದ ಹತ್ರ ದೂರ ದೂರ ಒಂದಿಲ್ಲ ಬಂದು ಬೇಜಾರು ಮಾತಿರಲ್ಲ ಪ್ರೀತಿ ಮಾಡ್ತದೆ ಯಾವಣ್ಣ ನಾನು ಕಲಾವಿದೆ ಏನು ಹೇಳ್ತಂದ್ರೆ ಹಿಂಗೆ ಮಾತು ಧರ್ಮದ ಕುಲ್ಲ ಮೋಕೆ ಬಂದಿರಿ ಅನ್ನುಪುದಿ ಮುಂದಿಲ್ಲ ಅದು ಮಾತಿರಲ್ಲ ಎಡ್ಡೆಡುಪ್ಪುಗ ನಮ್ಮ ಧರ್ಮದ ವಿಷಯ ರಡೆ ಮಂತದ್ದು ಒಕ್ಕಡೆದ ಈಗ ನಮ್ಗೆ ಕೊಂತೆ ಕೊಡ್ತೀವಿ ರಾಯೇಶ್ ಅಂತ ಸೌಹಾರ್ದತೆ ಕೊಡ್ತು ಪೂರ ದೀತೆ